ಶ್ರಮದಾನ ಅಂತ ಹೇಳಿದರೆ ಉಜಿರೆಯಲ್ಲಿ ನಡೀತಿರುವಂಥದ್ದು. ಬನ್ನಿ ನಾನು ನೀವು ತೋರಿಸ್ತೇನೆ. ಯಾವ ಕಲ್ಲಿದ್ದರೂ ಅದನ್ನು ಎತ್ಕೊಂಡು ಹೋಗ್ತಾ ಇದ್ದಾರೆ ಎಲ್ಲ ಹುಡುಗರು. ಏನು ಚಾಪಣನ ತೊಂದರೆ ದೇವರನ್ನ ಭಾರಿ ಖುಷಿ ಆಪಣ ಸರ್. ಎಷ್ಟು ಪ್ರಾಯ? 58 58 ಈ ಕಲ್ಲು ಲೆಕ್ಕನ ಒಕ್ಕಂಜಿನ ಏನು ಚಾಪುಂಡು ಸುಲಭ ಏನು ಕಲ್ಲು ದರ್ಪುರ ಆಕಲು ಮಾತ ಇತ್ತೇರಣ ಅಂದ ಒಗ್ಗಟ್ಟಿನಲ್ಲಿ ಬಲವಿದೆ. ಒಗ್ಗಟ್ಟಿನಲ್ಲಿ ಬಲವಿದೆ. 4 ಕೈ ಸೇರಿನ ಒಂದು ಬಜಿ ಹಗುರ పూత లెక్క ಬೇರೆ ಕುಡರು ಎಂಚ ಭೂತ ಲೆಕ್ಕಗೆ ಪೋಂದುಂಡು ಪೋಂದು ಎಂಚ ಭೂತ ಲೆಕ್ಕನ ಭೂತ ಲೆಕ್ಕ ಪೋಪುಂಡುಲೆ ಆಯ್ ಸವಾಸ್ ಕಲ್ಲು ಊರ ಪೂತ ಎರ್ತ ಕೊರೊಂದುಲೇರಿ ಜವನೇರು ಪೂರ ಬರೊಂದುಲೇರಿ ಉಜಿರೆ ಪೋಲೆ ತುಕ ಆಯ್ ಸವಾಸ್ ಜೋಶುಡು ದೆರ್ತೊಂದುಲೇರಿ ತುಕ ಜವನೇರು ಅಣ್ಣ ಎಂಚಾಪುಂಡು ಸೂಪರ್ ಬಾರಿ ಖುಷಿ ಕಲ್ಲು ದೆರ್ಪಾರನ ಆಂಡತ ತುಕ ದೆರ್ಪ್ಲೆ ಆಯ್ ಸವಾಸ್ ರೆಡಿ ಸರ್ ಏತ್ ಕಲ್ಲ ಇದು ಪತ ಯಾರು ಒಟ್ಟು 220. ಅದು ಇತ್ತೆ ಈರೇ ಏತ್ ಪತ ಯಾರು ಯಾನ್ ಅಜ್ಪ ಪತ ಯಾರ ಈರಿ ಯಾನು ಅಜ್ಪ ಎಸ್ ತುಕ ಎಸ್ ಏರು ಎಂಚಾಪುಂಡಣ್ಣ ದೇವರನ ಸೇವೆ ಖುಷಿ ತುಲೆ ಕಲ್ಲು ದೆರ್ತೊಂದು ಫೋನ್ದುಲೇರಿ ತುಲೆ ಇತ್ತದೊಂಜಿ ಜನ ಒಂದು ಮಾತ್ರ ಟೀಮ್ ಪಂಡ ಟೀಮು ಕಡಕ್ ಟೀಮು ಇಂದೇ ಈ ಟೀಮ್ ಒಂಜಿ ಪರಿಚಯ ಅಂತ ಕೊಟ್ಟಿದ್ದೇನೆ ತುಲೆ ಮಕ್ಳಿಗೆ ಐನು ಪೂತ ಲೆಕ್ಕಗೆ ಎಂಚಾಪುಂಡು ರಾಜೇಶ್ ಹೂವೆ ಧರ್ಮಕೊಲ್ದನ ಎಂಚ ಪೋಯಪ್ಪ ಅಡೆ ಮುಟ್ಟಲ್ಲ ಪಾತ್ರಂದೆ ಪೋಯ ಎಸ್ ತುಲೆ ಏತು ಸೋಕುಡು ದೆರ್ತೊಂದು ಪೋಂದುಲೇರಿ ಭಾರಿ ಗಮ್ಮತ್ತುಡುಲೇರಿ ತುಕ ನಾನೊಂಜಿ ಟೀಮ್ ಬರ್ತಂದು ತುಕ ಕಲ್ಲು ದಾಖಲು ಓಡಿ ಮುಟ್ಟ ಪೋಪೇರು ತುಕ ಆ ಕಲ್ಲು ಬರಡು ತುಕ ಒಂಜಿ ಬರಡು ಆಯ್ತೊಟ್ಟಿಗೆ ಪೋಯಿ ಎಸ್ ಎಸ್ ಪೋಯಿ ಕಲ್ಲು ದಾಖಲ ಇಡೀ ಟೀಮು ಆಂಡ್ ತುಂಬಿಯರು ಸೀದಾ ಪೋಪುನಿತ್ತ ಕಲ್ಲು ದಾಖಲು ನೋಟುಗು ಬಲೆ ಪೋಯ್ ತುಕ ಸೀದಾ ಪೋಯಿ ಓಡೆ ಮುಟ್ಟ ಪೋಪೇರು ಅಡೆ ಮುಟ್ಟ ಪೋಯಿ ಸೀದಾ ಪೋಯಿ ಕಲ್ಲು ದಾಖಲು ಒಟ್ಟಿಗೆ ಪೋಯಿ ಎಸ್ ತುಕ ಓಡೆ ಮುಟ್ಟ ಪೋಪೇರು ಅಡೆ ಮುಟ್ಟ ಪೋಯಿ ಶ್ರಮ ಕಲ್ಲು ತುಂಬುನ ತುಲೆ ಒಂದು ಎಲ್ಲ ಸುಲಭದ ಬೆಲೆತ್ತು ಭಾರಿ ಸೋಕುದೊಂಜಿ ಸೇವೆ ಕಲ್ಲು ತುಂಬ ಬರೀ ಅದ್ಭುತವಾದ ಚಿನ್ನ ಸೇವೆಡು ಮಾತ ತೊಡಗಿಸದೇರು ತುಕ ಮುಗ್ಗಡ ಪಾತ್ರಪಗ ತುಲೆ ಒಂತೆತ್ತು ಪಾರೆ ಆದಿ ಸೈಡ್ ಮೇಲೆ ಒಂತೆತ್ತು ಪಾರೆ ನಾಳೆ ಉಂಡೆತ್ತು ಪಾರೆ ಸರಿ ಅವು ನಮಸ್ಕಾರ ಎಂಚಾಪುಂಡು ಭಾರಿ ಖುಷಿ ಆಪುಂಡು ಎಂಚಿನ ಖುಷಿ ತುಂಬುದಾರೆ ಅಭ್ಯಾಸ ತುಕ ತುಲೆ ಏತು ಖುಷಿ ಒಂಜಿ ಬೇಲೆ ಮಲ್ತೊಂದುಲೇರು ಮಾತಾ ತುಲೆ ಮೂಲು ತುಲೆ ಸರಿ ಏತಿರ್ನ ಪ್ರಾಯ ಪ್ರಾಯ ಗೊತ್ತೇತನ ಇದು ಬಂತು ಈರೇನಾ 75 ತುಲೆ ಅಂಚಿರಡ್ಡು ಜವಾನೇರು ಇಂಚಿರಡ್ಡು 75 ತುಲೆ ಏತ್ ಒಂಜಿ ಸೇವೆ ಅಂದ್ ಪಿದಂಡ ಶ್ರಮದಾನ ಅಂದ್ ಪಿದಂಡ ಜನಾರ್ದನ ಸ್ವಾಮಿನಿ ಎನ್ನಿಂಡ ಒವ್ವುಲೆಜ್ಜಿ ವಾ ಪ್ರಾಯಲೆಜ್ಜಿ ಒವ್ವುಲೆಜ್ಜಿ ಸೀದಾ ಪೋದು ಪೂತ ಲೆಕ್ಕ ಪೋದು ಕಲ್ಲು ಮಾತೆರ್ನೊಟ್ಟಿಗೆ ಸೇರೊಂಡು ಪನ್ಪಡಕ್ಕೆ ಒಂದೊಂಜಿದಾರೆ ತುಲೆ ಆ ಪ್ರಾಯದ ಅಕಲ ಕೈತಡೆಗೆ ಪೋಯಿ ಅಕಲೆ ಭಾರಿ ದೂರಾಗ ಪೋಯಿನೆ ಆಯ್ ಸವಾಸ್ ಎಂಚಾಂಡೆ ಖುಷಿ ಬಾರಿ ದೇವ್ರ ಸೇವೆ ಆಯ್ತು ಎಂಚಾಂಡೆ ಬಾರ್ಲಾಯ್ಕಂಡ ಸರಿ ಮುಗ್ಲೆ 2 ಜನಕ್ಕಿಂತ ಪ್ರಾಯ ಅಂತ ಆತನಂತೆ అంటే ಒಂತೆ ಕಮ್ಮಿ ಒಚ್ಚೊಂದಿತ್ತು ನಿಕ್ಲ ಸೈಡ್ ಮುಗ್ಲ ಸೈಡ್ ಎತ್ತಾರೆ ಮುಗ್ಲ ಗಟ್ಟಿಲ್ಲ ಕಡಿಮೆ ಅಂತ ಇದೆ ಇತ್ತೆ ನಿಕ್ಲದ ಗಂಜಿದ ಗಂಜಿದ ಪವರ್ ತುಲೆ ಇಂದು ಗಂಜಿದ ಪವರ್ ಒಂದು ನಮ್ಮ ಊರದ ಪವರ್ ಒಂದು ಜನಾರ್ದನ ಸ್ವಾಮಿನ ಒಂಜಿ ಶಕ್ತಿದ ಪವರ್ ಬಾರಿ ಅದ್ಭುತವಾದ ಸಮಾಧಾನ ಕಲ್ಲು ತುಂಬೊಂದುಲೇರಿ ಮಲ್ಲಕ್ಲು ಹಿಡ್ದು ಎಲ್ಲಿ ಅಕಲು ಮುಟ್ಟ 75 ವರ್ಷದಾರ್ಲ ಕಲ್ಲು ತುಂಬುದು ಜನಾರ್ದನ ಸ್ವಾಮಿನ ದೇವರನ ಕೃಪೆಟ್ ನೇರವಾದ ಕೊನತ್ತು ದೀವೊಂದುಲ್ಲೇರು ಗಟ್ಟಿಡು 40 ವರ್ಷ ಇಂಚಿತ್ನ ಸೇವೆ ಮಲ್ಪುನಂಚಿತ್ನ ಭಾಗ್ಯ ನಿಕ್ಲೆ ತಿಕ್ಕಾಡೊಂದು ಪಣೊಂದು ಎಂಗ್ಲೊಟ್ಟು ಪಾತ್ರನಕ್ಕೆ ಧನ್ಯವಾದ ಈ ಸೇವೆಯನ್ನು ಮಲ್ತೊಂದು ಇಪ್ಪನಾಗ್ಲಾಗಲ ವಿಶೇಷವಾಗಿ ನಿಂಚಿತ್ನ ಒಂಜಿ ಸೆಲ್ಯೂಟ್ ಆದಿತ್ಯ ಶೆಟ್ಟಿ ಬಳಂಜನೊಟ್ಟಿಗೂ ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಉಜಿರೆ.